ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರು ಮಾತಾರಲ್ಲ ಸೌಖ್ಯಲ್ಲ ಪನ್ನೆ ನಿನ್ವೆ ಏರ್ಪುರಿನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆಪ್ಪನೊಂದು ಇನ್ನಿತ್ತ ವೀಡಿಯೋನ ಶುರು ಮಲ್ತೊಂದು ಇಲ್ಲೇ ಮೊಲ್ದಾದ ಕಾಂಡನೆ ಫಿದೆದ ಪೂರ ತಜೊಪ್ಪ ಒಂದು ಉಲ್ಲೋಲು ನಿನ್ನೊಡ್ಚೆ ಒಂದು ಏನು ಕಾಂಡೆ ಬೇಗ ಲಕ್ಕದಿತ್ತೆ ಆ ಟೈಮ್ ಪಂಡ ಬೇಗ ಪಂಡ ಒಂದು ಆಜಾರೆತ್ತ ಟೈಮ್ ವೀಡಿಯೋ ಮಲ್ತು ದೀತನಿ ಅನ್ನೊಂದು ಇಂಕ ಫಿದೆ ಪೂರ ತೂವಾರ ಖುಷಿ ಆಪನ ಕೈಗೋಸ್ಕರ ಇಂಚೆನೆ ವೀಡಿಯೋ ಮಲ್ತೆ ಐದು ಬಕ್ಕಜ್ಜಿ ಅನ್ನ ಪಪ್ಪನ ಟಿಫಿನ್ ರೆಡಿ ಮಲ್ತದೆ ಇನ್ನ ತಜೊಪ್ಪ ಒಂದು ನಿಕ್ಲಿಗೆ ಇನಿ ದಾದ ಟಿಫಿನ್ ಕೊಡ್ತೆ ಪಂದು ಇನಿ ಒಂಜಿ ದಾಲ್ ಎಡ್ದು ಬೊಕ್ಕ ಒಂಜಿ ಹಪ್ಪಳ ಬೊಕ್ಕ ಫ್ಲವರ್ದ ಬಾಜಿ ಅವು ರಾತ್ರಿದ ಇತ್ತೇಳು ಅಂಚ ಐನೆ ಕೊರಿಯರಿಗು ಬೊಕ್ಕೊಂತ ಉಪ್ಪು ಚಪಾತಿ ಆರು ತಿಂದೆ ಪೋಪೇರು ಅದಕ್ಕೋಸ್ಕರ ಈಗ ಜೀವನಕ್ಲಿ ಸ್ಕೂಲ್ ಹೋಗಿರ್ದು ಒಂದಿಲ್ಲ ಹಿಂಗಲ್ಲಿ ಚಿನ್ನಿ ತಲೆ ಹೀರೋಯಿನ್ ನಡತಾ ಹಾರ್ಕೊಂಡು ಬನ್ನಾಗ ಗುಜ್ಜದೆ ತಂಬಟ್ಟ ಪಿಯಕ್ಕನ ಗುಜ್ಜದ ಚಪ್ಪಲೆ ಕಲ್ಲಿಗೆ ತಂಬಟ್ಟ ಕಶ್ ಮಲ್ಪಾರ ಅಲ್ಲಿ ತೂಕ ಕಲ್ಲಿಗೆ ಕಶ್ ಮಲ್ ನೆಟ್ಟ ಎಂಕ್ಲೆಗಿತ್ತು ಒಂದು ರಸ್ತೆ ನೆಟ್ಟ ಕೆಲಸ ಒಂದುಂಡ ಅಂದ್ರೆ ಈ ರಸ್ತೆ ಪೋಂಡ ಕೈತಲ್ಲ ಹಾಕೋಣ ಕೂಲಾಯ್ದ ರಸ್ತೆ ಹಾಕೋಣ ಕಲ್ಲಿಗೆ ಈ ತೆಲ್ಲಿ ಇಟ್ಕೊಂಡತ್ತೆ 28 ರೂಪಾಯಿದೆ ತೊಂದೇರಿ ಕೈಟ್ಟು ಮತ್ತೆ ಪ್ರಿಯಕ್ಕ 28 ರೂಪಾಯಿದೆ ತೊಂದೇರು ಊರು ದಂಡ ಅಂದು ಈ ತೆಲ್ಲಿ ನೆಂಗೆ ಹೊರ್ತಿಗೆ ಯಾವ ಸುತ್ತಂಡ ಊರು ದಂಡ ಧರ್ಮ ತಿಕ್ಕೊಂಡು ಅರ್ನಲ್ಲ ಅದೇನಲ್ಲ ಏನು ಅಲ್ಪನು ಜೋಜ ಅವಳು ಜಿಯನ್ನ ತಂಗಡಿ ಜಿಯಾನೆಗೆ ಲಂಚಿನ ಅಲ್ಪನ ದೇವಸ್ಥಾನ ಏನೆಲ್ಲ ತಿಕ್ಕಣ್ಣ ತುಂಬ ಎಲ್ಲಿ ಅಪ್ಪನಾಗ ಇತ್ತೆಚ್ಚಿ ಸ್ವಾಮಿ ನೋಡ್ಕೊಂಡು ಮೊಲ್ಲದಲ್ಲ ಅಂಚ ಸ್ಕೂಲ್ ಹುಡ್ದು ಬತ್ತದು ಅಪ್ಪನು ಭಜನ್ ದಿಕ್ಕನ ಪೂರ ಕೆಲಸ ಅದು ಸ್ಟಿಕ್ ನಂತ ಎಂಚಲ ಉಂಟಾಯಿ ಇನ್ಯಾನು ಉಂಟು ಅಂಚದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಆ್ಯಂಡ್ ಹೆಚ್ಚ ಪಡ್ತು ಉಂಟ ಅಂದತ್ತೆ ಐಕದಲ್ಲ ಒತ್ತುದಿ ಓಡ ಹಾಕೊಂಡು ಅಂಚ ಬತ್ತದು ಕಡ್ಲೆ ನೀಡು ಪಾಡಿ ಅನ್ನು ಇಂತೇನೆ ಕಡ್ಲೆಗೆ ತೊಂಡೆ ಅದು ಬೊಕ್ಕ ಕಡೆದಲ್ಲ ಅಂಡೆ ಮೊದಲು ಕಡೆದಲ್ಲ ದಿಯೆ ಆಂಡ ಫಸ್ಟ್ ಪಿತ್ತ ಮಲ್ಪರ ಹಾಪುಜಿದೆ ಬಂದ ಕಡ್ಲೆ ಬದಲೋಡ ತೈಕೋಸ್ಕರ ಮೂಲು ತಾರದೆಣ್ಣೆ ತೆತ್ತಂಡೆ ಕೈ ಕೊಂಚು ತಾರದೆಣ್ಣೆ ಪಾಡ್ದ ಹಂಗೆ ನೆತ್ತೊಂದು ಸ್ಟೋರಿ ಉಂಡು ದಾದ ಪಂಡ ಊರುಡು ಪೂರ ನಮಕ್ ಗುಜ್ಜೆದ ಟೈಮ್ ಉಡು ಕಲ್ಲಿಗೆ ಹಾಪಿನ ಟೈಮ್ ಉಂಡು ಕಲ್ಲಿಗೆದ ಕಚ್ಪು ಸುಕ್ಕ ಸಾರು ಗಸಿ ಅಂಚೇನಲ್ಲ ಮಲ್ಪ ಗುಜ್ಜೆದ ಟೈಮ್ ಗುಜ್ಜೆದ ಕಚ್ಪು ಪೆಲತ್ತರಿ ಪಂಪೇರು ಕೆಲ ಬೋಲೆ ಪಂಪೇರು ಐತ ಪೂರ ಮಲ್ಪ ನಮ್ಮ ಅಂಚನೆ ಮದ್ಮೆ ಆಯ್ ಬೊಕ್ಕ ಏನು ಫಸ್ಟ್ ಟೈಮ್ ಏಪ ತಿಂತನ್ ಪಂಡ ಜಿ ಅನ್ನ ಬಂದಿನ ನೇಡು ಅವಳು ಹೆಂಗೆ ಪೆದ್ದರ ಕೈ ಇತ್ತಲ್ ದಿನ ಆನಾಗ ಹಿಂಗೆ ಮಸ್ತ್ ಆಸೆ ಅವನಿತ್ತೇನೆ ಕಲ್ಲಿಗೆ ಮಾರ್ಕೆಟ್ ಇಡ್ತುದು ಕಲ್ಲಿಗೆ ಸುಕ್ಕ ಮಾಡ್ತತಿ ತಿನ್ನೋಡು ಒಂದು ಇಂಚ ಕೊರೊಂದು ಇತ್ತಿಜೇರು ಪೂರ ಕ್ಲೀನ್ ಕಟ್ ಮಾಡ್ತದು ಅಂಚ ಕೊರೊಂದು ಇತ್ತಿಜೇರು ಕಲ್ಲಿಗೆ ಇಡೀ ಕೊರೊಂದು ಇತ್ತೇರು ಅಪ್ಪಾಗ ಎಂಟು ನೆನಪುಂಡು ಸರಿ ನೆನಪುಂಡು ಐಕೆ 80 ರೂಪಾಯಿ ತಂದು ಇತ್ತೇರು ಒಂಜಿ ಈತ್ ಮಲ್ಲ ಕಲ್ಲಿಗೆ ಅಂಚ ಅಜ್ಜಿ ಅನ್ನ ಪಪ್ಪಡಿ ಹಿಂಗೆ ಕಲ್ಲಿಗೆ ತಿನ್ನೋಡು ಆಯ್ತಾ ಸುಕ್ಕ ಮಾಡ್ತ ತಿನ್ನೋಡು ಬಂದು ಪನ್ನೇಕ 19 ಇತ್ತನು ಅಂಡ್ ಆ ಟೈಮ್ ಎಂಕೈನ ಚೋಲಿ ದಪ್ಪರ ಪೂರ ಆಪು ಜೊತೆ ಅಪ್ಪಾಗ ಪಾಪ ಜಿ ಅನ್ನ ಪೊಪ್ಪ ಆಯ್ತಾ ಚೋಲಿ ಪೂರ ದೆತ್ತದು ಹೆಂಗೆ ಕಟ್ ಮಾಡ್ತೆ ಕೊಡ್ತು ನರೆಗ್ಲ ಐನ ಎಂಚ ಮೂರೋಡು ಆಯ್ತಾ ಚೋಲಿ ಅಂಚದೆ ಪೂರ ದಾಲ ಗೊತ್ತಿತ್ತಿಜಿ ಯಾನ್ ಎಂಚ ಪಂಡ ಎಂಚ ಮಲ್ತು ಕೊರೋ ನಿತ್ತೇರು ಇತ್ತೆ ಅನ್ಕುನೇನು ತೂನ ನೆನಪಾಂಡು ಆನಿ ಜಿ ಅನ್ನ ಪಪ್ಪ ಏತ ಬಂಗವತಿ ಇತ್ತೇರು ಗೊತ್ತಿತ್ತು ನಕ್ಲೆ ಗಂಡ ಮತ್ತೆ ಈಸಿ ಆಪು ಒಂದು ದಾಲ ಗೊತ್ತಿಜ್ಜಿ ಬಂಡ ಗೊತ್ತಾಪು ಜೊತೆ ಅಕ್ಲೆಗ್ಲ ದೆಪ್ಪರ ಅವ್ಳು ಅಂಜೋರು ನಕ್ಲೆಗೆ ಬೊಂಬೈದ ಅಕ್ಲೆಗೆ ಎಂಚಂದೆ ಗೊತ್ತು ಪೂಜಿ ಅಂಚ ಅಂದರೆ ಆಯ್ತಾ ಒಂದು ಬೂಂಜಿ ದೆತ್ತಿಬೇಕು ಇತ್ತೇ ಮಲ್ಲ ಅಂಡ್ ಒಂದು ಏನ ಮಲ್ಪುನಂದು ಗೊತ್ತಾ ಒಂದಿಜ್ಜಿ ನೆತ್ತ ಚುಚೂರು ಮಿತ್ತದ ದೆಪ್ಪೆ ದಯಪಂಡ ನಾವು ಬೇತಾಗ 3 ದಿಪ್ಪೇರೆ ತೈಕ್ ಮಿಕ್ಲೊಂಚೂರು ಎನ್ನ ಕಾರ್ದೊಡಿಯ ತಪ್ಪು ಮಲ್ತೇನೆ ಗುಜ್ಜದ ಟೈಮ್ ಊರು ಪೋಂಡ ಇಂಕ ವನಸರು ಜಾಸ್ತಿ ಅಲ್ಲಿ ಗುಜ್ಜೆನೆ ತಿನ್ಪೋನು ಏನೊಂಚೂರು ಪೂರ ಮಿತ್ತದ ಗೊತ್ತು ಒಂದಿಲ್ಲ ದಯಪ ನಾವು ಬೇತಾಕ 3 ದಿಪ್ಪೇರತ್ತೆ ಅದಕ್ಕೋಸ್ಕರ ಏತ್ ವರ್ಷ ಅಂಡ್ ಕಲ್ಲಿಗೆದ ಇನ್ಫ ತಿನ್ಕೊಂಡು ಪಂಡ ಆಯ್ತಾ ಜಿಯಾನಿಗೆ 4 ವರ್ಷ 9 4 ವರ್ಷ ನಾನು ತಿನ್ನಂದೆ ಊರುಡ್ಲ ಅಂಚೆನೆ ಊರುಡು ತಿಂತೇನೆ ಜನ್ಮದ ಕೊಡ್ತು ನಿಂಗೆ ಅಂಡ್ ಮೂಲು ತಿನ್ನಂದೆ 4 ವರ್ಷ ಅಂಡ್ ಇಂಕೆ ಅಂದಾಜ ಆಪುಜಿ ನೀನು ಒಂಚೆದು ಊರೋಡುಂದು ಪ್ರಿಯಾಕಲದೆ ತೊಂದೇರು
ಅಮ್ಮ ಅಂಡೇರು ಮೂರ್ದು ನೀರು ಕರ್ದಿಲ್ಲ ಕಣ್ಣೀರು ಬಿಟ್ಕೊಂಡು ನೀನ ಒಂದು ಪೇರು ಒಂದು ಬರ್ಪಣತೆ ಇತ್ತ ಈನ ಅನ್ಪನೆ ಇಂಕೆ ಮದತ್ ಹೋತುಂಡು ನಮ್ಮ ಗುಜ್ಜೆರು ಪೂರ ತಿನ್ಪತ್ತುಂಡು ಇಂಚೆ ಸಪ್ರದ ಬರ್ಕೊಂಡು ತುಳುವೆ ಗುಜ್ಜೆರು ಅವು ತಿನ್ಪ ಅಂಚಿತ್ ನಾನು ಒಂಚೂರು ಒಬ್ಬಲೇದಿಡು ಅಂಚದು ತೂಪು ಮಲ್ಪುಗ ನೆಕ್ಕೆ ಬಾಯಿ ಗುಲೇದು ನಂದು ಎತ್ತಿತ್ತು ಮಲ್ಲ ಆಗ್ತಾನೆ ಪಚ್ಚೀರು ಸರಿ ಮೂರೊಂದಿಲ್ಲ ನವಲ ಅಂದ ಹಿಂಗೆ ಕೊತ್ತುಜ್ಜಿತ್ತೆ ಎಂಚಂಡಲ್ಲ ಅಂಡ ಸಾರುಗತೆ ಫೋನ್ ಬರ್ತಂತ ಆರ್ಲ ರೆಡಿ ಮಲ್ತೊಂದಿಲ್ಲೇರಿಗೆ ಅಂಚ ಚುರ್ಬುಲೇದಿಲ್ಲತ್ತ ಅಂದು ಫೋನ್ ಮಾಡ್ತೇನೆ ಯಾನ ಪಂಡೈಕ್ ಒಟ್ಟಾರೆ ಯಾನ ಮೂರೊಂದಿಲ್ಲ ಅಂಚ ಉನೇನು ನೀರು ಪಾಡ್ದಿಯೆ ಓಲೋ ಕಡ್ಲೆಲ್ಲ ಉಂಡು ಕಡ್ಲೆಲ್ಲ ಒಂಚೂರು ಬೊದ್ಲು ಒಂಬತ್ತಡು ಉನೇನು ಕಡೆತ್ತಿನ ನನ್ನ ಫ್ರಿಜ್ ಇರ್ದಿ ಓಡು ಕೊಂಚ ಡಕ್ಕಂದಿಯೆ ಕಡ್ಲೆಗೊಂದು ಡಕ್ಕಂದಿಕ್ಕ ಇಂಚು ಬಾಕಿಲ್ ಪಾಡ್ದೆ ಎಂಚ ಟೈಮ್ ಪೋಂಡು ಇಜ್ಜಿ ಜಿಣ್ಣೆನ್ನ ಇತ್ತಂಟ ಕಶ್ಪುಲಾತಿ ಕಡ್ಲೆರ್ದ ಹತ್ರ ಕಶ್ಪು ಮಲ್ಪುನಲ್ಲ ಊರಿಂಡು ಅಯ್ಯದ ಕಜ್ಜಿ ಅನ್ನ ಪಪ್ಪನ ಫೋನ್ ಬತ್ತ ನಾನು ಚಾರಡ ಪಾತೆರೊಂದು ಕಲ್ಲಿಗೆದ ಸ್ಟೋರಿ ನಿಕ್ಲೆ ಪಂಡೆ ತವೇ ಸ್ಟೋರಿ ಅರೆಗ್ಲವರ ನೆನಪು ಮಲ್ತೆ ಒಂಚ ನೆನಪು ಖುಷಿ ಆಪ್ ನಾವು ಪೂರ ನೆನಪಾನಾಗ ಆ ಟೈಮ್ ನಮಕ್ ಕಣ್ಣನೆಲ್ಲ ಸಾತ್ ಪೂರ ಕೊರಿಯರ್ ಹೆಲ್ಪ್ ಮಲ್ತೇರಿ ಎಲ್ಲಿ ಪೂರ ಪಂಡ ಖುಷಿ ಆಪ್ ನೈನ್ ಪೂರ ನೆನಪಾನಾಗ ಬೊಕ್ಕದಾದ ಪಂಡ ಅವೇ ನಾನು ಇತ್ತೆ ವನಸ್ ಮಲ್ಪನ ಬಾಕಿ ಉಂಟು ವನಸ್ ಮಲ್ಪೋಡು ಇನಿ ನಾಷ್ಟಾನ ಲೇಟ್ ಆತನ ತಂಚದು ವನಸ್ಲೆ ಲೇಟ್ ಆಂಡು 4 ಗಂಟೆಗೆಲ್ಲ ಚಾ ಪರ್ಪನ ಕೊಡ್ತೀಯ ವನಸ್ ಮಲ್ತ ಒಂದು ಇಲ್ಲೆತ್ತಲೆ ಚಾವ್ ಫ್ರೆಂಡ್ಸ್ ನನ್ನ ನಿಗ್ಲೆ ಬೊಕ್ಕ ತಿಕ್ಕ ಶುರು ಕುರೆಟ್ಟು ವನಸ್ ಮಲ್ಪೆ ಅಂಚ ಎಣ್ಣೆ ಪಾಡ್ನತೆ ಕೈಟ್ ದಿಕ್ಕಿ ಆಂಡಲ ಒಂಥರ ಎಣ್ಣೆ ಒಂದು ಉಂಡೆಂಕ ಅಂಚ ಸ್ಕೂಲ್ ಉರ್ದು ಬತ್ತದು ಏನಪ್ಪ ಚಾ ಒಂಜಿ ಪರ್ದಾಂಡು ಚಾ ಪರ್ದು ಅದು ಒಕ್ಕ ಇತ್ತೆ ಗುಜ್ಜೆದ ಕಶ್ ಮಲ್ತೊಂದುಲ್ಲೆ ಕಡ್ಲೆನು ಬೇಯ್ಪಾಯ ಬೊಗೋನಿಡು ಮಲ್ತೊಂದುಲ್ಲೆ ಕಡ್ಲೆ ಬೇಯ್ಪದು ಮೊದಲೇ ಕಡ್ಲೆ ಬೇಯ್ಪದು ಇತ್ತೆ ಗುಜ್ಜೆದ ಕಲ್ಲಿಗೆ ಪಾಡ್ಯ ಬೇಯ್ಯಾರ ಮಂಡೇರು ಸಾರು ಮಲ್ಪಣ ಸುರು ಕೊಂಚೂರು ಕಡ್ಲೆ ಬೇಯ್ಪ ಒಂದು ಪಕ್ಕ ಬೇಯ್ಪು ಜೊತೆ ಐಕೋಸ್ಕರ ಅಂಚ ಬೊಕ್ಕದಾದ ಪಂಡ ದೇವರೇ ದೀಪಲ ದೀದಾಂಡು ಅಂಚ ಇನಿ ಅದು ಹೆಚ್ಚ ಕೆಲಸ ಇಜ್ಜಿ ಕಾಲಿಂದ ನಿಪ್ಪು ಮಲ್ತಣ್ಣಾಡು ಆಯ್ತು ಒಕ್ಕ ಗುಜ್ಜದಂಜಿ ಗುಜ್ಜದ ಕಶ್ಪು ಮಧ್ಯಾಹ್ನ ಶುರು ಆತನ ನಮ್ಮ ಮುಗ್ಗಿನಾಗ 7 ಗಂಟೆ ಹಾಕೊಂಡ ಗೊತ್ತಿಜ್ಜೆಂಕ್ ತೂಕ ಏತು ಕೊರ್ತ ಹಾಕೊಂಡು ಒಂದು ಆಂಡು ಕಡೆದು ಪೂರ ದೀತೈತೆ ನಾನು ಒಂದು ಅರೆಪ್ಪು ಕೊಟ್ಟಾರುಂಡು ಬೇಯ್ತಿ ಬೊಕ್ಕ ಕಡ್ಲೆಗೆ ಒಂಚೂರು ಉಪ್ಪು ಪಾಡ್ದೆ ನಾನು ಗುಜ್ಜೆ ಬೇಯಿನಾಗ ಒಂಚೂರು ಉಪ್ಪು ಪಾಡೋಡು ಜಿನ್ನು ಒಯ್ತೊಂಡು ಜೊತೆ ಗುಜ್ಜೆದ ತುಂಡು ಕಲ್ಲಿಗೆದ ತುಂಡು ಐಕೋಸ್ಕರ ತೂಕ ಏನು ಚಾಪುಂಡು ಏನ ಕತೆ ಅಂತ ಜಪವೇ ನಿಕ್ಲೇಗ್ಲ ಜಿಯಾನ್ ಬಿದೆ ಕುಲ್ದೀನಿ ಟ್ಯೂಷನ್ ಇಜ್ಜಿಗೆ ರಜೆ ಮತ್ತೆ ಕಿತಾಪತ್ಯ ಒಂದು ಜಪವೇ ಇದಾದ ಮಲ್ಲಾತಾರೆ ಇರ್ನ ನೈಲ್ ಕಟ್ ಮಾಡ್ಪುನಾತ್ ಈ ಬೇರೆಲ್ಲಿ ಕಟ್ ಮಾಡ್ಕೊಡ್ಚಿ ನನ್ನ ಏನು ಇದೆ ತಕೋಡೆ
ಇತ್ತಲ್ಲ ಕೈಗೆ ತಾಗೊಂಡ ಬಕ್ಕ ಉಗ್ಗುಂಡ್ರ ಅಂದೆ ಓಯ್ ಏಯ್ ಕತ್ತಲೆನಾಗೆ ಎಲ್ಲ ಉಗುರು ತೆಪ್ಪೇರ ದಿಲ್ಲ ಇನ್ನು ಎಲ್ಲ ತೆಪ್ಪು ಹೊಗೆಲ್ಲ ತೆಪ್ಪು ಇತ್ತದಿಲ್ಲ ಹಾಂ ಇರೆಗೆ ಕೊರ್ಪೆ ಮಲ್ಲಾತನಿ ತೀರ್ ಮಲ್ಲಾತಾರೆ ಬೋಡ್ ಚೆನ್ನ ಬಿಡ್ಚಪ್ಪು ಎನ್ನ ಇಪ್ಪಾಡುವಂತೆ ದಿನ ಅಡಿಗೆ ಅಲ್ಪರ ಉಗುರು ಬೋಡತೆ ಉಗುರತ್ತೆ ಬೇರೆಲ್ಲ ಬೋಡು ಇರ್ ಬೇರೆಲ್ಲ ಒಟ್ಟಿಗೆ ಕಟ್ ಮಾಡ್ತಂಡ ಈರ್ ಬಲೆ ಬಾಬು ಇಂಚಿ ಈ ರೀತಿ ಮಲ್ಲಾತಾರ ಏತ್ ಮಲ್ಲಾತಾರ ಜಿಗಾನ ಅಲ್ಲ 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 ಜನಕ್ಕೆ ಟ್ಯೂಷನ್ ಇದ್ದೀನಿ ರಡ್ಡು ಕೆಲಸ ಜಾಸ್ತಿ ಅಂಚ ಗಂಟೆ ಎತ್ತಿದ್ದಿ ತಂಟಾರ ಬಿದ್ದಾಯ್ತು ಓಡೆ ಉಂಟ ಅವನು ಓ ಬಾಟ್ಲಿ ಅನ್ಯಾಯ ಜಿಯನ್ ಪುಟ್ಟೋರ್ ದುಂಬು ಬತ್ತನ ಆತ ಅನ್ಯಾಯ ಪದ ಅನ್ಯಾಯ ಹೆಂಚಿನ ಅವು ಜಿಯನ್ ಪುಟ್ಟಿ ಬೊಕ್ಕ ಬತ್ತನ ಆತ ಪುಟ್ಟೋರ್ ದುಂಬು ಬತ್ತನ ಗೊತ್ತು ಜಿ ಆತ ಮಸ್ತಿ ಮಲ್ಪೆ ಜಿಯನ್ ಸ್ಕೂಲು ಪೋಂಡು ಅಂತ ಕಮ್ಮಿ ಇತ್ತದ್ರಿ ಬತ್ತಿ ಬೊಕ್ಕ ಅಂಚ ಹೆಂಗೊಂಜಿ ಫೋನ್ಲ ಬರೋಲ್ಲುಂಡು ತೂಕ ಇರ್ನಂದು ಗುಜ್ಜೆದ ಕಷ್ಟ ಆ ಒಂದುಂಡು ಕೊದ್ದು ಬತ್ತಂಡು ಅಂತೆ ಸುಕ್ಕ ಮಲ್ದಂಡ ಬತ್ತದಂದು ಇತ್ತೆ ಸಾರು ಮಲ್ತಿನ ಇಟ್ಟು ಮಲ್ಲೆಜ್ಜಿ ರುಚಿ ಆತನ ಮಾತ್ರ ಸಾರ್ಲ ನನ್ನ ಒಗ್ಗರಣೆ ಕೊರೋಡು ನೆಕ್ಕೊಂಜಿ ಇನ್ನಿತ್ತ ಸ್ಪೆಷಲ್ ಕಷ್ಟ ಪಾವುಂಡ್ಲ ಬತ್ತಂಡು ಮುದ್ರಿ ಕೊದ್ದು ಬತ್ತಂಡು ದಾಲ ಬಂಗ ದಾಲ ಇಜ್ಜಿ ಕಾಲ ಇಡೀ ನಿಮಿ ಕಾಣತ್ತಲ್ಲ ಊರುಡು ಪುರ ಇಡೀ ಇಡಿಪುಂಡು ಐತ ಮುಳ್ಳು ಪುರ ತೆಕ್ಕೋಡು ಮೂರ್ನ ಪುರ ಅಂತ ರಾಮಾಯಣ ಅಂತ ಒಂದಿಂಗ್ಲೆ ಮೂರು ದೀತನೇ ಕೊರ್ನೆ ಹಿಡ್ದ ರಾತ್ ಬಂಗ ಆಗಿ ಚುಜುರು ಮಿತ್ತದ ಚೋಲಿ ದೆತ್ತ ಚೋಲಿ ಬಂಡ ಅಕಲ್ ದೆತ್ತಿತ್ತೇರ ತೈಡ್ದು ಒಂಚೂರು ದೆತ್ತ ಹಿಡ್ದು ಪೊಕ್ಕ ಇಲ್ಲಿ ಮೂರುಂಡ ಆಂಡ್ ಯಾನ್ ಎಡ್ಡೆ ಆಂಡ್ ಒಂಚೂರು ಇಲ್ಲಿ ಮಲ್ತೆ ಇಜ್ಜಿನ ಮಲ್ಲ ಮಲ್ದಂಡ ಎಡ್ಡೆ ಆತಂದು ಅಂಚ ಅರೆಪು ಕೊತ್ತಿ ಒಂಬತ್ತಂಡು ನನ್ನ ಒಗ್ಗರಣೆ ಕೊರ್ಕ ಬೊಕ್ಕ ನುಪ್ಪು ಮಲ್ಪರುಂಡು ನುಪ್ಪು ಒಂಜಾಂಡ ಏನಿತ್ತ ಕೆಲಸ ಮುಗಿಯುಂಡು ಅಂಚ ಒಗ್ಗರಣೆ ಪೂರ ಕಡಿಪತ್ತ ಪೂರ ರೆಡಿ ಮತ್ತು ದೀಪ ಈ ಬನ್ನಲ್ಲೆಲ್ಲ ಒಗ್ಗರಣೆ ಕೊರಪೆಂದು ಅಂಚ ಆ ಫ್ರೆಂಡ್ಸ್ ನಾನು ಒಂಚಿ ಶೋಕ್ ಮತ್ತು ಒಗ್ಗರಣೆ ಕೊಡ್ದು ಪಕ್ಕ ತಿಪ್ಪನಿಗೆ ಒಗ್ಗರಣೆಗೆ ದಾಸಿ ಮೆಂಚೂರು ಪಾಡಿಯೆ ಪಟ ಪಟ ಪನ್ನೊಂದು ಒಂದು ಬೆಳ್ಳುಳ್ಳಿ ಕಡೆನಾಗಲ್ಲ ಅಂತ ಪಾಡ್ತೇನೆ ಕಡೆನಾಗ ಮಲ್ಪದೆ ಚೂರು ಹಿಂಗಲ ಪಾಡಿ ಕಾಂಡು ಒಗ್ಗರಣೆ ಅಡಿಗೆದ ಕೆಲಸ ಪೂರಾಂಡು ಅಡಿಗೆದ ಪಂಡ ಕಶ್ಪುಂಜಾಂಡು ಕಶ್ಪುಂಜ ಪಯನಿಗ್ಲೆ ಇದು ನುಪ್ಪು ಲಾಂಡು ನುಪ್ಪುನು ಉರ್ಕರ್ಪ ದಿಯ ಊರ್ದಲ್ಲೆಕ್ಕ ಉರ್ಕರ್ರ ಬುಡ್ರಾಪು ಜೊತೆ ಹಾಂ ಜಿಯಾನಿಗೆ ಹೋಮ್ವರ್ಕ್ ಕೊಡ್ತೆ ಮಲ್ಪಾರ ಅದಕ್ಕೋಸ್ಕರ ತಪ್ಪು ಬರೆದಿತ್ತೆ ತಪ್ಪು ಹಣ್ಣು ಪನ್ನೀಕೆ ಉಲಾಯ ಬರ್ತದೆ ಒಂದು ಮಾತ್ರ ಅಂದ ಅಲ್ಪ ಕುಲ್ಲುಂಡ ಮಮ್ಮಿ ಹೆಂಗೆ ಹೆಲ್ಪ್ ಮಲ್ಪ್ಲೆ ಬಂದು ಅರ್ಧ ಎನ್ನ ಕೈಟ್ಟೆ ಬರಪ್ಪಾತಿತ್ತು ಅದಕ್ಕೋಸ್ಕರ ಏನ ಪನ್ನೊಂದು ತೆಂಕೆ ಮದತ್ ಬೋಣ ದಾದ ಪಂಡ ಅವೇ ಅರ್ಧ ಉರ್ಕಪ್ಪದು ಅಂತ ಬಂದು ಮಲ್ತಿದ್ದು ಇದು ಬೊಕ್ಕೋರಂತೆ ಗ್ಯಾಸ್ ಚಾಲ್ ದೀಪೆ ಈ ಸರ್ತಿ ದಾರಿ ದಾದಂದು ಹೆಂಗೆ ಗೊತ್ತುಜ್ಜಿ ಬೇಗ ಬೇಯ್ಪುನು ಫಸ್ಟ್ ದುಂಬು ಕನತ್ತಿತ್ತನತೆ ಪಂಡ ಎಂದು ಕನ ಅವ್ರು ತುಂಬು ಅವು ಆತ ಬೇಯ್ಯಾರಕ್ಕೆ ಏನೊಂದಿತ್ತಿಜಿ ಮಸ್ತ್ ಪೊಟ್ಟು ತಾಗೊಂದಿತ್ತೇನೆ ಬೇಯ್ಯಾರ ಒಂದು ಹೆಂಗೆ ಗೊತ್ತಿಜ್ಜನಿ ಫಸ್ಟ್ ಟೈಮ್ ಕನನಾಗ ಐತಲೆಕ ನಾನು ಬೇಯ್ಪದನು ಅವು ಚೋರಾದ ಪೋತುಡು ಪನ್ಪೆರತ್ತೆ ಮಸ್ತ್ ಬಿಸ್ಕಿ ತಲೆ ಕಾಡಿ ಪೋದಿತ್ತೇನೆ ಹಾಂ ಅಂಚ ಅದಕ್ಕೋಸ್ಕರ ಅದು ಒಟ್ಟು ಬೇಯ್ಪದು ಪುಣ್ಯ ಅನಿತನಪ್ಪು ಅಂಚ ಆ ಫ್ರೆಂಡ್ಸ್ ಇನ್ನಿತ್ತ ವೀಡಿಯೋ ಈತೆ ಏನ ವೀಡಿಯೋ ಮಲ್ದೇನಾ ಏನ ಕತೆ ಅಂದ್ಲ ಗೊತ್ತಾ ಒಂದು ಇಜ್ಜೆಂಕ ಅಂಚ ಇದ್ದಲೆ ಇದ್ದಲೆ ಪುಣ್ಯ ಎನ್ನಟ್ಟು ಕುಲ್ಲೆ ತೂಲ್ಲೆ ಎಂದೆ ಓಕೆ ಎನ್ನ ಕೈ ಪತ್ತೆ ಬರೆ ಪಲ್ಲೆ ಎಂದೆ ಅಡೆ ಅರ್ಧ ಮುಗಿಯುಂಡೆ ಅಂಚ ಆ ಫ್ರೆಂಡ್ಸ್ ಇನ್ನಿತ್ತ ಎಲ್ಲಿ ವೀಡಿಯೋ ನಿಡೆಗೆ ಏನು ಮಾಡ್ತೆ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಆತ್ನೇಟ ಮಾತಿರಗ್ಲ ಬಾಯ್